ಇವ ಈಗೆಲ್ಲ ಬರಾಬ್ಜೆ ಬೇರೆ ಐಪುಂತುಲಿಂಬಿ ತೂವಲಿ ಕಲ್ಲಕಂಬ ಪುಗ್ಗೆಲ್ ಬರ್ತೀವಿ ತೂವಲಿ. ಎಂಕಲ ಬೋಂಟೆ ಶುರು ಅಂದ್ಲಿ. Hi guys, welcome back to the angler on board YouTube channel. ಇನಿ ತೂವಲಿ ಅಂಕುಲು ಇನಿ ಕೂಡ ಉಬ್ಬರ್ ಗುದ್ದರ ಹೋದ ಎದ್ರ ನಾಲ್ಕು ಜನ ಪೋಂದಿಲ್ಲ. 100 ರೂಪಾಯಿ ತೊಟ್ಟೆ ಪಾಡಂ ಬರ್ಸ ಇಜ್ಜಿ ಆಂಡಲ ತೊಟ್ಟೆ ಪೂರ ಪಾಡಂ ಪೋಂದಿಲ್ಲ. ಒರಿತಿಲೆ ಖಾಲಿ ನೆನೆ ರೆಡಿ ಆತಿ. ನೀರು ನೀರು ಮಾತ್ರ ಯಾ ಏನ ಆಡ್ ಮೇರ್ ಸುರುಕೆ ಬಂಡೀರ್ ನಾನೇನ ಗೊತ್ತಿಜಿ. ತಂಡರಿ ಸೌಂಡ್ ಲೈನ್. ಆ. ನೀರು ಬತ್ತಾಂಡು ನಮಕ್ಲ ಒಂತೆ ಸಪೋರ್ಟ್ ಮಲ್ಪಲೆ ನಾನ ನಮ್ಮೊಂಜಿ ಓಪನ್ ಮಲ್ಪ ಇನ್ಸ್ಟಾಗ್ರಾಮ್. ಲಾಸ್ಟ್ ವಿಡಿಯೋ ಎಡ್ಡೆ ಸಪೋರ್ಟ್ ಸಿಕ್ಕಿತ್ತು. ಅಂಚನೆ ಈ ವಿಡಿಯೋಗ್ಲ ಎಡ್ಡೆ ಸಪೋರ್ಟ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ, ಲೈಕ್ ಕೊರ್ಲೆ. ತೂಕ ಐಸೆ ಪೋಯಿ ತೋಡ್ ಬದಿ ಪೋಯಿ ತೂಕ ಏತು ಮೀನು ಸಿಕ್ಕುನ್ ತೂಕ ಐಸೆ ಏನಾ. ಕಂದೋಡಿ ಮತ್ತೋಡ. ಅಲ್ಲೇ ರಾವಿಸುತ್ತ ಅಲ್ಲಿ ಜಲ್ಲ. ಜಲ್ಲಂಟೆ ಜಲ್ಲಂಟೆ ಪಂಪಿರ. ನರ್ತೆ. ನರ್ತೆ ನರ್ತೆ ಎಡ್ಡ ಟೈಪ್ ಆಫ್ ಆಯ್ತು. ಅಲ್ಲ ಮೂಲ್ చెప్పు ఇంటిడి. ತೋಡು ನೀರು ಫುಲ್ ಕಲಾಡು ಎక్కడ ಬರ್ಸ ಹತ್ತಿನ ಬರ್ಸ ಅಂತ ಗುರ್ತುಂಡು. ಕಲರ್ ನಮ್ಮ ಪೊಗ್ಗುನ್ ಪೊಗ್ಗುನಿ ಪೋಯಿ ತೂಕ. ಯಾನೆಂಚಲ ಇಂಚಿ ಬತ್ತೆ ಮೊಗಲ್ ನಲ್ಲ ಇಂಚಿ ಬರ್ರ ಒಂದಿಜ್ಜಿ. ಆ ಒಂದು ಕೋಡೆ ನನ್ನ ಬೇಲಿ ದಾಂಟದಲ್ಲಿ ಒಂದು ಬಾರಿ ಬಂಗದ ಬೇಲಿ ಮಾರೆ ಅವುಗಳು ಮುಳ್ಳು ರೀತಿ ಅವಲ 100 ರೂಪಾಯಿ ತೊಟ್ಟೆ ಪರಿಂದ ಪೋಡಿ. ಅಪ್ಪ ದಾಂಟ್ಲೆ ನಿಗ್ಲೇನೆ ಅಲ್ಲು ಸುನ್ನಿ. ಮುಳ್ಳು. ತೋಲಿ ಉಬ್ಬರ್ ಗುದ್ದರ ಪೋರ ಪೋರ ಏತು ಪೂರ ಬಂಗ ಉಂಡಂದು ಮೆದುಲೆ ಸುರು ಬತ್ತೀನಿ ನೀ ಬೇಡಿ ಲೈಪುನ್ ತುಲಿಂಬಿ. ತೊಟ್ಟೆ ಪರಿ. ಬೂರಿಯರು. ನಾವು ಬತ್ತ. ಪರ್ಪರ. ತೋಡು ಬರ್ತೈತೆ ಅಲ್ಲ ಒಂದು ನಮ್ಮ ಪಿರಾಜ್ ಜನ ಅಲ್ಲಿರು. ಬಟನ್ ಇಲ್ಲದಲ್ಪ. ನಾನು ಅವನಿಗೆ ಕರ್ಬನ ಪಡ್ತಾನೆ ಅವನಿಗೆ ಬಂದು ಸುಮಾರಿಗೆ ಹೊಂಡ ಮತ್ತೆ ನಾಲ್ಕು ಜನ ಹೋಗ್ತಾರೆ. ಬೆಂಕಿ ಬರ್ತದೆ. ಹಾಂ ಒಂದು ಬಲ್ತನಿಗೆ. ಬೆಂಕಿ ಬರ್ತದೆ. గింజి వాళ్తుంది గింజి వాళ్తుంది గుడి పోతుంది మరతెలికి పోతుంది. ಮುಂಗಾಲು ಗಂಟು ತನಕ ನೀರಿತ್ತು ಮಾರ್ರೆ. ಎಸ್ ಗೆಂಜಿ ಸಿಕ್ಕಿದೆ. ಗಾಯ್ಸ್ ತುಲೆ. ಅಲೆ ಏತ್ ಅಡಿಟುಂಡು ಏತ್ ಕೆಸರಡು ಉಂಡು ಏತ್ ಬಿಜೆಕರಡು ಉಂಡು. ಎಂಕಲ ಬೋಂಟೆ ಶುರು ಅಂದ್ಲಿ ಗೆಂಜಿದ ಬೋಂಟೆ. ಸುರುತ ಬೋನಿ. ಸುರತ ಬನ್ನಿ. ಬೋಣಿ ಚೀಲ ಎರಡು ಉಂಟು, ಚೀಲ ಎರಡು ಉಂಟು. ರಾಗ ಚಿಕ್ಕ. ಚೀಲದಾರ ಒಲ್ಲೇರು. ನಲ್ಲ ಮಸ್ತ್ ಉಂಡು ಮೊದಲೇ ಚೀಲ ಖಾಲಿ ಉಂಡು ನಮ್ಮ ಚೀಲ ಉಂಡು. ನಾ, ಪಾಡು. ಹಾ. ಹೋಯ್. ವಯಸ್ಸು ನನ್ನ ದುಂಪೈ. ದುಂಪೈ. ತೂವಲಿ ಕಲ್ಲಕಂಬ ಪುಗ್ಗೆಲ್ ಬರ್ತೀವಿ. ಬಾಳೆ ಸಿಕ್ಕಿದೆ ನಂಗೆ. ಅವ್ರು ಹಿಂದಿದ್ರಾ? ಗಂಟೆ ಮುಟ ನೀರುಂಡು ಕೂಲಿ ಗಾಯ್ಸ್. ರೇಂಜುಂಡಾ ಉಂಟು ಬರ್ಪ ಕ್ಯಾಮರಾ ಮ್ಯಾನ್ ಓಲ್ಲರಣ್ಣ. ಜಂಜಿದೀವಲ್ಲಿ ಪಾದ ಸೈಡ್ ಕುತ್ಕೊಂಡು. ಲೈಟ್ ಗೊತ್ತು ನಿನ್ನ ಅಲ್ಲ ತೋಜುಂಡ ಗಾಯ್ಸ್. ಹಾಯ್ ಬನ್ನಿ. ಲೈಟ್ ಗೊತ್ತಿಯಾ ಅಲ್ಲ ಮೀನು ಜಂಜಿ ಬತ್ತು ನಿಂಚ ಗಾಯ್ಸ್ ತುಲಿ ಒಂಜಿ ಚೀಸ್ ಬನ್ಲಿ ಅಲ್ಲ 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 ಅಲ್ಲ. ಕಟ್ರಪ್ಪ ಬತ್ತು. ತಿಕ್ಕ ಮಲ್ಲ ಬೂರಿ. ಜಂಜಿ. ಚೀಲ ಚೀಲ ಮಾಡೋದಿಲ್ಲ ಅರ್ಧ ಚೀಲ ಅಂಡಿತ್ತು. ಲೈಟ್ ಜಾಸ್ತಿ ಉಂಡು ಮುಳ್ಳ ಮುಳ್ಳ ಲೈಟ್ ಜಾಸ್ತಿ ಉಂಡು ತೂಲೆ. ಓಂಡಿ ಏನಾಯ್ತು? ದಾಲ ಇಜ್ಜಿಗೆ ಬಲೆ ಮಿತ್ತು ಬೈ. ನೀರು ಸಿಗಲ್ಲ. ಕೊಲ್ಕೆ ತತ್ತುపోತು ಮಂಡೆ ಮಲ್ಲಾಂಡು ಲೈಟ್ ಕಿಂಜಾಂಡು. ಓ ಒಂದು ಉಲ್ಟಾ ಉಂಟು ಬಾಡಿನ. ಎಲ್ಲ ಲೈಟ್ ಇಂತಿದ್ದೆ. ಹಾಂ ಬಾರ್ಲ ಹಾಕೊಂಡು 4 ರೂಪಾಯಿ ಆಯ್ತಾ ಭಾರಿ ಸೋಕು ಲೈಟ್. ಏ ಇವ ಓದ್ತೀನಿವೆ ಈಗೆಲ್ಲ ಬರ ವಿಜಯ ನಿಂಬೆದ್ಲ ಕೋಡೆ ಮಡಿಂಜಿ ಹಾಕಿ ನಿಂಬೆ ఆయన ఆయన ಜೀವಗೆ ಮಡಿಂಜಿ ಸೈತಿ ಪೋರ್ತು ಹಾಕೊಡಂದಿದ್ಲಿ ಮುಟ್ಟುಂಡಿ ಅವ ಕತ್ತೇడు ಭಯಂಕರ ಒಳ್ಳೆ. ಏ ಗಣೇಶ. 46 ರೈಡರ್ಗೆ ಕೂಡ ತೊಪ್ಪಿಡು. ಬಣ್ಣ ಅಲ್ಪ ಪಕ್ಕಡೆ ಏನಿತ್ತು? ಹಾಂ ಚೆಲ್ಲು ಖಾಲಿ. ಮಗ ಚಳಿಲ್ಲ. ಚೆಲ್ಲು ಖಾಲಿ ಅಪ್ಪ ಈ ಸಾಜಿ ಖಾಲಿ ಅಪ್ಪ. ಗೈಸ್ ನಮ್ಮ ಕೊಡಂಜಿ ಕಡೆ ಒಂದಿಲ್ಲ ಮುಲ್ಪ ಜನಸಾಗರ ಅಲ್ಲ ಬೋರಿ ಎದಕ್ಕೆ ಮುಲ್ಪ ತೂಲೆ ಗಾಯ್ಸ್ ನಿಕ್ಲಕ್ಲ ತೋಜುಂಡು ಜನಸಾಗರ ತುಲೆ ಗಾಯ್ಸ್. ಇತ್ತೆ ಬೇತೆ ಕಂಡು ಹೋಯ್ದ ಹಾಂ. ಸೀತ ಕೊಡನ್ ತೋಡ ಬತ್ತ ಅವು ತೋಡುದಲ್ಲ ಹಾಕದಲ್ಲ ಜಂಜಿ ಸಿಕ್ಕಿದ್ದ ನೆಟ್ಟಿಗೆ ಸಿಕ್ಕುವ ತೂಕ ಸರ್. ಮುಂಬೆ ಬಲ್ಲಡ್ದು ಹೊಸ ಹೊತ್ತೀನಿ. ಒಂದು ಜಂಜಿ ಸಿಕ್ಕಿದ ಮಿತ್ತು ನಲ್ಲ ಜಂಜಿಲ್ಲ ಅದೇನಾಗ್ತದೆ? ಜಂಜಿ. ಅಲ್ಲ ಜಂಜಿ ಮತ್ತೊಂದುಂಡು. ಜಂಜಿ. ಪತ್ತೆರಿಗೆ ಎತ್ತ. ನನಸುರು. ಅಲ್ಲ. ದುಂಪು. ಕೂಡ ಅಲ್ಲೊಂದು ಜಂಡಿಗೆ. ಜಂಜಿಗೆ. ಬಾಂದಂಡಿಗೆ ಆಡಿಟ್ಟು. ಒಂದು ಮಲ್ಲ ಒಂದು ಕಟ್ಟು. ಜಂಜಿ ಸ್ಪೀಡ್ ಆಯ್ತು ತಿರ್ಕಾತು. ಮೂಳು ಮಲ್ಲ ಪಾದಗಳು ಮತ್ತೊಂದು. ತೋಜ್ಜಿ. ಒಣ ಲೈಟ್ ಹಾಕಿ ಚೂರು ನಿಂದು. ಅಗ್ಗಿನಗಿನಿ. ಅಗ್ಗಿಂಡ ಬರ್ತದೆ ಸುಡ್ಡೆಗೆ. ಗಣೇಶ ಅವು ಸಿಕ್ಕಿದ್ದು ಜಂಜಿ ಬೇತೆ ಜಂಜಿ ತೋಲಿ. ಸರಿ ಬೈದ್ಯಾ. ಜಿಂಜಿ ಭಯಂಕರ. ತೋಡು. ಮಾತ್ರ ಹೆಚ್ಚು ಹೆಚ್ಚು ಕಾಯಿ. ತಗೊಂಡು ಹಿಂಗಿನ ಮಾತ್ರ ಐತೆ. ತೂಲಿ ಕಿಂಜಿ ತೂಲಿ ಐತೆ. ಕಿಂಜಿ ಇಂಚ ಪೂರ ಇತ್ತು ನಡೆಗೆ ಬುಡ್ನ ಅಂಡು ಬರ್ಪಿ ವರ್ಷ ಕಾಪುಂಡು. ಇಂಚ ಕ್ಲೀನ್ ಮಲ್ತ ಅಡೆಗೆ ಬಿಡೋಡು. ಒಳ್ಳೆ ಎಡ್ಡೆ ಮಲ್ಲ ಜಿಂಜಿ ಟೈಪ್ ಮಂತನೆ ಸೇರಿ. ಸತ್ತು ಹೋಗ್ಲಿ, ಕಟ್ ಮಂದಿ. ಏನು? ಬಡಿಗೆ ಇಟ್ಟಿಗೆ ತೂಲಿ ಮುಗುಡು. ಮುಗುಡು ಮುಗುಡು. ಒಂಡೆ ಒಂಜಿ ಹೊಟ್ಟೆ ಆತು. ಆ ಪೊಗ್ಗನ ಭಯಂಕರ ಒಂಜೇ ಬೆಟ್ಟು. ಒಂದು ಜಂಜಿದ ತೋಡು. ಓಯ್, ಜಂಜಿ ಮುಗುಡು ಪೂರ. ಮೊಬೈಲ್ ವಿಡಿಯೋ ಮಾಡ್ತಿದ್ದ ಅವಂದಲ್ಲ, ಪರಿಣಾಮ ಇಟ್ಕೊಂಡಿದ್ದ. ಒಂದು ಪಿಜನ್ ಉಂಡು. ಮೀನಿಲ್ಲ, ಮೀನಿಲ್ಲ. ಅಲ್ಲ, ಬೂರುಂಡಿಗೆ. ನಾಳೆ. ಕಿಜನ್ ತೂಲಿ. ಪಿಜನ್ ಇಲ್ಲ ಬೋಲ ಮತ್ತು. ಏನನ್ನು ಬುಡ್ಲ ಅಣ್ಣ, ರಾಘು ಚಿಕ್ಕ ಈಟಿಗೆ ಪಡೀರಿ. ದುಂಬು. ಈ ದಿನ ಈ ಮೂಲೊಂದು ಜಂಜಿ ಉಂಡು ತೂಲಿ. ಏನ ಮೀನಿನ ಪಾಸ ಕೊಡೊಂದು. ತಿಂದಿದ್ದು ದೂರ ಸುಧಾರಿಸಿದ್ಯಾ? ಮುಗುಡು ಪಿಡ ಬಂದು. ಕಮ್ಮಿ ಉಂಟು. ಕಲ್ಮುರ ಉಬಾರ್ದ ಮೀನು ಬಾರಿ ಬೋದ. ಜಂಜಿ ಮೀನು ಪೂರ ಒಟ್ಟೊಟ್ಟು ಸಿಕ್ಕೊಂದಿಲ್ಲ. ಪ್ರೇಣ ಹಿಡಿಯಲ್ಲ. ಜಂಜಿದಿಲ್ಲ ಗಾಯ್ಸ್. ನಮ್ಮ ಇಟ್ಟಿದಾರ ದುಂಪ ಒಂದಲ್ಲೇರು. ಅಲ್ಲೊಂದು ಜಂಜಿ ಬಿಡ್ದು ಬಾತು ಸಿ. ಹಾಗೆ ಹೇಳುತ್ತೀರಿ ಹಾಗೆ. ತೂಲಿ, ಅಲ್ಲೊಂದು ಜಂಜಿ ತೂಲಿ. ಅಗ್ಗಿನ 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 ಕಾಯಿ ಮಂಡಿದ್ರ ಬಸ ಮೂವನ್ ಕಿಂಜಂಡು. They they. ತಿಂತದ ಅಯ್ಯೋ, ವಿಡಿಯೋ ಮಾಡಲೆ. ಕಟ್ ಮಾಡು, ಬೇಡ ನೀನು. ಲಾಂಗ್ ಇರಲಿ. ಸ್ಟೋರೇಜ್ ಖಾಲಿ ಮಾಡಿದ್ಯಲ್ಲ. ಹೊರ ಒಂದು ಜಂಜಿ ತೂಲಿ. ಲೈಟ್. ಅಲ್ಲಿ ಮಿತ್ತು ಯಾವ ಆಯ್ತು. ದೊಡ್ಡ ಬಾಡಂಬ ಇದೆ ಇಲ್ಲಾಡ್ ನೆರ್ಪಣೆ ಗ್ಯಾರಂಟಿ. ಪೂರ ಬಾಕ್ತೆ ವಾಡಿ ನಾಳೆ. ಉಬರ್ಲೆ ಯಾವ ಪೂರಲ್ಲ ಯಾವ ಅಂತ ಪಂಪೆರಿತ್ತೆ ಇಲ್ಲ ಬೋಯ್ವಕ್ಕ. ತೊಟ್ಟೆ ಜಾಸ್ತಿ ಇಜ್ಜಿ. ಅಲ್ಲ ಪೂಜಿ ಜಂಜಿ ಗಾರ್ಡನ್ ದುಂಕೋಸಂದ. ತೂವಲಿ ಜಂಜಿ ತೂವಲಿ. ಎಲ್ಲ ಎಂಕ್ ಯೂಟ್ಯೂಬ್ ಚಾನಲ್ದ ಓನರ್ ಕೊಟ್ಟೆಗೆ ಎತ್ಕೊರ್ಪೆರ್ಗೆ. ಕೊಟ್ಟೆ. ಅಂದು ರೈನ್ ಕೊಟ್ಟೆ. ಓ ಮುಳ್ಳು ತುಲೆ ಗಾಯ್ಸ್, ನೆತ್ತ ಏತ್ ಶಾರ್ಪ್ ಉಂಡು ಬಂದು ಮುಳ್ಳು. ಮಂಡೆ ಮತ್ತದ. ಪಟ್ಟಸ್ head shot guys. Car ಪೂರ ಒರಿಯೊಂದುಂಡು. ಗೈಡ್ ಮಲ್ತೊಂದುಲ್ಲೆರ್ ಯೂಟ್ಯೂಬರ್. ಒಂಜಿ ಬೀಟದ ಗೊಂಡಿ ಉಂಡು. ಜಾಯಿಂಟ್ ತೋಡು, ಜಾಯಿಂಟ್ ತೋಡು. ಮೀನು ಅಂತ ಹೇಳ್ತಾರೆ. ಏ ಜಂಜಿ ಅಮ್ಮ, ಏ. ಜೀವ ಪೂರ ಪಾದರ. ತುಕ ತೋಜಲೆ ತೋಜಲೆ. ಮೂಲ ಜಂಜಿ ತಿಕ್ಕೊಂಡು, ಮ್ಯಾಲ ಜಂಜಿ ತಿಕ್ಕೊಂಡು ಇಲ್ಲೇ. ಕುಳನ್ ಜಂಜಿ ರಡ್ಡು ಓಟೋಟು. ಓಟೋ. ಚೀಲ ಓಪನ್ ಆಲ್ರೆ ಫುಲ್. ಪಾಡ್ಲೆ ಮಲ್ಲ ಮುಗುಡು ಪೋಣ. ಆರು ಮುಟ್. ಮುಗುಡು ಹಾಕೊಂಬಲ್ಲೇರು. ಮುಗುಡು ಹಾಕಿರು. ಒಂದು ಮುಗುಡು. ಮುಗುಡು ನೆತ್ತರ ಬರಂದುಂಡು. ಮಲ್ಲ ಫೋನ್ ಮಾಡಿ. ಮುಗುಡು ಬರ್ತುಂಡು. ಮಳೆ ಬಂತು ಗಾಯ್ಸ್. ಬರ್ಸ ವರ್ರ ಅನ್ಸರ್ ಈಚೆ ಆಂಡ್ ಈಚೆ ಕೆಲವು ತಿರ್ಗದಾಂಡ್, ಕೆಲವು ಜಂಜಿ ಸಿಕ್ಕುಂಡು, ಬೊಕ ಮೀನು ಸಿಕ್ಕುಂಡು. ಚೀಲ ಓಪನ್ ಆಲ್ಪು, ಚೀಲ ಓಪನ್ ಆಲ್ಪು. ಈ ಜಂಜಿ ಜಂಜಿಲ ಬಕ್ಕ ಮುಗುಡು ಬಾರಿ ಜಂಜಿ ತಿಕ್ಕದಿಲ್ಲ. ತೂವಲಿ ಜಂಜಿ ತೂವಲಿ. ಡೈರೆಕ್ಟ್ ಇಲ್ಲ ಬೋದು ತೋಜವ ಜಂಜಿ. ಏತ ವೀಡಿಯೋನ ಈತೆ ನನ್ನ ನಾ ಡೈರೆಕ್ಟ್ ಏತ್ ಮೀನು ಪೂರ ಸಿಕ್ಕದಂಡು ಇಲ್ಲ ಬೋದು ತೋಜವ. ಉಂಬೆ ತುಲು ತೂವಲಿ. ಮೂಲು ಬರ್ಸ ಜೋರು ಬರನುಂಡು, ಕುಡಲ ಉಪ್ಪು ನೀರು ಮೈ ತಂದುಲ್ಲಿ. ತೂವಲಿ ಇನ್ನು ಏತ್ ಜಂಜಿ ಸಿಕ್ಕದಂಡು. ಮೀನು ಕಮ್ಮಿ, ಜಂಜಿ ಕೆಲವು ಸಿಕ್ಕದ. ಮುಗುಡು ಪೂರ ಜಂಜಿ ಹೊಸ ಹೊಸದು ತೂವಲಿ. ಮುಗುಡು ಜೀವಂಡಿ. ಏನಿತ ವಿಡಿಯೋ ಹಿಡಿತೀನಿ ನಾನು. ನೆಕ್ಸ್ಟ್ ವಿಡಿಯೋ ಸಿಕ್ಕು. Until take care, bye bye, see ya. Video ಇಷ್ಟ ಆಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ರಡ್ಡಿ. Yeah.